ಮಗರ್ ನಾಲ್ಡು ಅದು ಕೇರ್ಪೇರಿ ಬೊಕ್ಕ ಅಕೊಮಡೇಷನ್ ಕೇಂದಿತ್ತೀರಿ ಅಕೊಮಡೇಷನ್ ಅಂಚೆನೆ ಔಟ್ ಇತ್ತಂದ್ರೆ ಕೆಲವರಿಗೆ ನಾವು ಓಲ್ ಅಪ್ಲೈ ಹೋಗ್ತಾನೆ ಅವು ಏನೋ ಅಪ್ಲೈ ಮಾಡ್ಕೊಂಡು ಏನಂತ ದೀಪಕ್ ಎಲ್ಲ ಇಂಗ್ಲೆಂಡ್ ಹೋದ ನಾವು ಲಾಗ್ ಚಾನಲ್ ಮಲ್ತೀರ ಏನೇ ಗೊತ್ತು ಕಂಡ್ರೆ ಅಪ್ಪಾಜಿ ಎಲ್ಲ ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್ ಗಾಯ್ಸ್ ಎಂಕಲೆ ಕೋಡಿಂಚಿ ಲಾಗ್ ಪಾಡ್ರೆ ಅಪ್ಪಾಜಿ ಕೋಡೆ ಮನೆ ಮರಣೆ ಬತ್ತಿನ ಬಗ್ಗೆ ಹೆಂಗೆ ಜೋರು ಮಂಡೆ ಸೇರ್ತಂದು ನಾಯಾಗಲಿ ಜೋರು ಮಂಡೆ ಸೇರ್ತಿತ್ತು ಅಂಚ ಎಂಕಲೆಗೆ ಕೋಡೆದ ಪೋರಲ್ಲ ಪೋತುಜ ಕೋಡೆ ರೆಸ್ಟ್ ಮಲ್ದಿತ್ತ ರೂಮ್ ಇತ್ತ ಅಂಚ ಲಾಗ್ ಕೋಡೆ ಬಿಡ್ರೆ ಆಯ್ತು ಐಕ್ ಸಾರಿ ಇಲ್ಲಂಚನೆ ಇಲ್ಲದ ಲಾಗ್ ಮಾತ್ರ ಇದೆ ಬಂದಾಗ ದೀಪಕ್ ಶೆಟ್ಟರ್ನಲ್ಲಿ ಪೂರ ಇತ್ತೆಲ್ಲ ಒಂದುಂಡು ಲಗೇಜ್ ಪೂರ ಪ್ಯಾಕಿಂಗ್ ಕೆಲವು ಪೂರ ಐಟಮ್ಸ್ ಪೂರ ಪಾಟ್ನ ಎತ್ತಿನ ಹತ್ತು ಕಂಡ್ರೆ ಎತ್ತಿನ ಪೂರ ಕಂತದ್ದು ವೇಟ್ ಗಡಿ ಗಡಿ ಚೆಕ್ ಮಾಡ್ದು ಸಾಕಾಂಡು ಅವು ಬ್ಯಾಗ್ ಹಿಡಿದು ಕೆಲವು ಐಟಮ್ ಗೆತ್ತದು ಅಂಚ ಅವೇ ಕೆಲವು ಡೌಟ್ ಇತ್ತು ನಿಮಗೆ ಎಲೆಕ್ಟ್ರಾನಿಕ್ ಐಟಮ್ಸ್ ಬಗ್ಗೆ ಕಮೆಂಟ್ ಇನ್ನಿಂದ ಅಪ್ಲೋಡ್ ಮಾಡ್ತಾ ನಿಗೆಲ್ಲ ಕಮೆಂಟ್ ಬರು ಗೊತ್ತಿತ್ತಿನಾಗಲ್ಲ ಪನ ಎಂಗಳು ಏನ ಪವರ್ ಬ್ಯಾಂಕ್ ಓಕೆ ಟ್ರಿಮ್ಮರ್ ಅವು ಪೂರ ಸ್ಪೀಕರ್ ಬ್ಲೂಟೂತ್ ಸ್ಪೀಕರ್ ಅವು ಪೂರ ವೈಟ್ ಪವರ್ಡ್ ಅವು ಪೂರ ಮಸ್ತ್ ಕನ್ಫ್ಯೂಷನ್ ಇತ್ತು ಚಾಟ್ GPT ಅವು ಒಂದು ಪೂರೆಡ್ಲು ನಾಡಿಯ ಒಂಜೊಂಜಿ ನೆಟ್ ಒಂಜೊಂಜಿ ಆನ್ಸರ್ ಉಂಡು ಅಂಚ ಒಂಚೂರು ಕನ್ಫ್ಯೂಷನ್ ಇತ್ತು ಮಸ್ತ್ ಬಗ್ಗೆ ಗಾಯ್ಸ್ ಅವೇ ಮರಣದ ವಿಡಿಯೋಗೂ ಕೆಲವರ ಕಮೆಂಟ್ಸ್ ಇತ್ತದೆ ಪನ್ನ ಡೌಟ್ ಇತ್ತಂದ್ರೆ ಕೆಲವರಿಗೆ ಪನ್ನ ಓಲ್ ಅಪ್ಲೈ ಹೋಗ್ತಾನೆ ಅವು ಏನೋ ಅಪ್ಲೈ ಮಾಡ್ಕೊಂಡು ಏನಂತ ಪನ್ನ ಪ್ರೊಸೀಜರ್ ಎಂಚ ಬಕ್ಕ ಸ್ಟೇ ತಗೋರು ಏನು ಅಂದರೆ ಐಟು ಕ್ವಶನ್ ಕೇಂದಿನಾಗಲ್ಲ ಕಮೆಂಟ್ ಪೂರ ಆಲ್ಮೋಸ್ಟ್ ಆನ್ಸರ್ ಮಾಡಿದೆ ಬಕ್ಕ ಅಂಚ ಏನೆಲ್ಲ ದಾನ್ಲಿತ್ತಂದ ಪನ್ ಪಾಡ್ಲೆ ಕಮೆಂಟ್ಲೆ ಬಕ್ಕ ಆನ್ಸರ್ ಮಾಡ್ಕೊ ಈಜಿನ ಫುಲ್ ಡೀಟೇಲ್ಡ್ ಪ್ರಾಸೆಸ್ ಬೋರ್ಡ್ ಅಂಡ ಮಸ್ತ್ ಕೊಡ್ತಾವ ಈಗ ಪಂಡ್ರೆ ಆ್ಯಂಡ್ ಅವು ಒಂದೇ ಕಮೆಂಟ್ ಪಂಡ ಇಲಾಬ್ರೇಟ್ ಮತ್ತು ಪಾಡ್ದಿತ್ತೆ ಓ ಏಜೆನ್ಸಿ ತ್ರೂ ಅಪ್ಲೈ ಮಾಡ್ತೀನಿ ಬೊಕ್ಕ ಎಂಚ ಪ್ರಾಸೆಸ್ ಆಪುನಂದು ಪಣ ಆನ್ಲೈನ್ ಏಜೆನ್ಸಿಡೆ ಆಪುಂಡು ಪೂರಲ ಬೇಲೆ ಪಣ ಐಕೊಂಜಿ ಇಂಗ್ಲೀಷ್ ಪ್ರೊಫಿಷಿಯನ್ಸಿ ಟೆಸ್ಟ್ ಬರೆಯರಪ್ಪುಂಡು IELTS ಬಂದು ಯಾನು ಅವು IELTS ಟೆಸ್ಟ್ ಬರೆತಿನ ಪಣ ಈಗ ಕ್ಲಾಸ್ ಕ್ಲಾಸ್ ಗೆತ್ತೊಂದಿತ್ತೆ 15 ಡೇಸ್ದ ಅಂಚ ಅಗಲ್ಲನೆ ಪೂರ ಆಯ್ತಲ್ಲ ಸರ್ವಿಸ್ ಇತ್ತು ಪಕ್ಕ ಪಂಡ IELTS ಎಲ್ಲ ಸರ್ವಿಸ್ ಉಂಡು ಪ್ಲಸ್ ಅಕಾಡೆಮಿಕ್ಸ್ದೆಲ್ಲ ಪಂಡ ಈಗಲ್ಲ ಕೋರ್ಸ್ ಸೆಲೆಕ್ಷನ್ ಕಾಲೇಜ್ ಸೆಲೆಕ್ಷನ್ ಐಕ್ಲ ಹೆಲ್ಪ್ ಮಾಡ್ತಾರೆ ಪಕ್ಕ ಪ್ಲಸ್ ಈವನ್ ಫಿನಾನ್ಸ್ ದಾಂಡ ಲೋನು ದಾಂಡ ಮಲ್ಪರೆತ್ತಂಡ ಅಗಲ್ಲ ಲೋನ್ ಪಾರ್ಟ್ನರ್ಸ್ ಪೂರಲ್ಲೇ ಯಾನ್ ಅಪ್ಲೈ ಮಲ್ದಿನ ಏಜೆನ್ಸಿ ಲೀಪ್ ಸ್ಕಾಲರ್ ಬಂದು ಬೊಕ್ಕ ಅಕೊಮಡೇಷನ್ ಕೇಂದಿತ್ತೀರಿ ಅಕೊಮಡೇಷನ್ದಲ್ಲ ಅಂಚೆನೆ ಅವು ನಿಗಲ್ಲ ಓನ್ಲಿ ಪಂಡ ಏಜೆನ್ಸಿದ ಎಜುಕೇಷನ್ದ ಪಾರ್ಟ್ ಆಯರ್ಡ ಅಗಲ್ನ ಪಾರ್ಟ್ನರ್ಸ್ ಉಪ್ಪೇರು ನಿಗಲ್ಲ ಪಂಡ ಒಂದು ಐತಲ ಏಜೆನ್ಸಿದಗುಲು ಯಾನ್ಲ ಒಂಜಿ ಏಜೆನ್ಸಿ ತ್ರೂ ಅಪ್ಲೈ ಮಲ್ದಿನಿ ಯೂನಿವರ್ಸಿಟಿ ಲಿವಿಂಗ್ ಬಂದು ಅವು ಪಂಡ ಕ್ಯಾಂಪಸ್ದ ಉಲೈದತ್ತು ಥರ್ಡ್ ಪಾರ್ಟಿ ಅಂಡ್ ಸ್ಟೂಡೆಂಟ್ ಅಕೊಮಡೇಷನ್ ಯಾವಲ್ಲ ಅವು ಸಪ್ರೇಟೇ ಬರ್ಕೊಂಡು ನಮ್ಮ ಒಂದೇಟ್ ಎಜುಕೇಷನ್ ಡೇಟ್ ಬರ್ಪುಜಿ ಪಂಡ ನಮ್ಮನೆ ತೋಡ ಅಪ್ಪನ ಐತಲ್ಲ ರೆಂಟ್ ಒಣಸ್ದ ಪೂರ ಐಟ್ ಬೊಕ್ಕ ಒಂದೇತ ಕೆಲವರಿಗೆ ಲೈಕ್ ಫೈನಾನ್ಸ್ ಎಂಚ ಮಲ್ಪೊಂದು ಸೊ ಲೋನ್ ಎನ್ನ ಪಂಡ ಥರ್ಡ್ ಪಾರ್ಟಿ ಅಕೊಮಡೇಷನ್ ಅಂಚೆ ಎಂಕ್ ಎಜುಕೇಷನ್ ಲೋನ್ ದೊಟ್ಟು ಫಂಡ್ ಮಲ್ಪರ ಆತಜಿ ಯಾನ್ ಪಾರ್ಟ್ ಟೈಮ್ ಜಾಬ್ ಮಲ್ತದ ಪಂಡ ಒಂದೇತ ರೆಂಟ್ದ ಪೂರ ಮಲ್ಪೊಂದು ಪ್ಲ್ಯಾನ್ ಅವೇನು ಬುಂಡ ಬೇತವೇ ಕ್ವಶನ್ ಅಕೊಮಡೇಷನ್ ಏನ ಓಲ್ ಅಪ್ಲೈ ಮಾಡಿ ಒಬ್ಬರು ಪಂಡದ ಅವೇ ಅವೇ ಬೇಸಿಕ್ ಕೆಲವು ಕ್ವಶನ್ಸ್ ಇತ್ತೀನಿ ಐ ಹೋಪ್ ನಿಗಲಿಗೆ ಒಂದು ಆನ್ಸರ್ ತಿಗೊಂಡಿದ್ದೇನೆ ಪಕ್ಕದ ನಿಗಲಿ ಕ್ವಶನ್ಸ್ ಇತ್ತಂಡ ಕಮೆಂಟ್ಸ್ ಮಾಡಲಿ ದೀಪಕ್ ಅವಲ್ಬೋದು ಮುಟ್ಟಿದ್ದು ಫ್ರೀ ಆಗ್ಬೇಕಾ ಕಮೆಂಟ್ ರಿಪ್ಲೈ ಮಲ್ಪಲ್ಲ ಸೊ ಒಂದೇ ಗಾಯ್ಸ್ ಬಕ್ಕ ಇನ್ನು ದೀಪಕ್ 8 ಗಂಟೆ ಫ್ಲೈಟ್ ಕಾಂಡೆ 5:45 ಕಾಂಡೆ 5:45 ಫ್ಲೈಟ್ ನಮ್ಮ ಮುಲ್ತೊಡ್ದೊಂಜಿ 12:45 ಅಂಚೆ ಎಂಕುಲು ಪಿದಾಡುವ ಅಪ್ಪನ ಮುಲ್ತೊಡ್ದೊಂಜಿ ಒಂಜಿ ಕಾಲು ಗಂಟೆ ತಾಜುಂಡು ಐಕೆ ಎಂಕುಲು ಅಂತ ಬೇಗನೆ ಪಿದಾಡುವ ಸೊ ಒಂದೇ ಗೈಸ್ ನಮ್ಮ ದೀಪಕ್ ಶೆಟ್ಟರ್ನ ಲಾಸ್ಟ್ ಅಪಿಯರೆನ್ಸ್ ಇದೆ ಇಂಡಿಯಾದ ದೀಪಕ್ನ ಲಾಸ್ಟ್ ಲಾಗ್ ಅಂತ ನಾನು ಇಂಗ್ಲೆಂಡ್ ಲಾಗ್ ಮಲ್ಪುಜಿ NRI ದೀಪಕ್ ನೆಕ್ಸ್ಟ್ ಬತ್ತಿವಾಗ NRI ದೀಪಕ್ ಎಲ್ಲ ಇಂಗ್ಲೆಂಡ್ ಹೋದ ನಾವು ಲಾಗ್ ಚಾನಲ್ ಮಲ್ತೀರ ಏನೇ ಗೊತ್ತು ಕಂಡ್ರೆ ಅಪ್ಪಾಜಿ ಎಲ್ಲ
ಮನ ಪರಿವರ್ತನೆ ಆಗ್ತದೆ ಅಲ್ಲ ಯಾನ ಲಾಗ್ ಮಲ್ಪೆ ಅಲ್ಲ ಇದ್ರೆ ಬೆನ್ ಮಲ್ಪ ಅವು ಅಭ್ಯಾಸ ಹಾಕೊಂಡು ಫಸ್ಟ್ಗೆ ಯಾನ ಆತಿ ಸೊ ಒಂದೇ ಗೈಸ್ ಮಗ ಏನು ನೋಡ ಬಂದ್ರೆ ದೀಪಕನ ಪೋಪಿನ ಒಬ್ಬ ನನ್ನ ಬಗ್ಗೆ ಲಾಗ್ ಮಾಡ್ತಿದ್ದಾನ ಎಲ್ಲ ಮಿನಿ ಎಲ್ಲ ನೆಂಚ ಪಾಡುವೆ ಒಂದೇ ಸಾರಿ ಇನ್ನಿಲ್ಲ ಹಿಂಗೆಲ್ಲ ಜಾಸ್ತಿ ಲಾಗ್ ಮಲ್ಪೆ ಆತಿಜಿ ಇಂಕ ನನ್ನ ಊರು ಬೋದಿಯಾನು ಇಂಕಲ್ನ ತಂಡದೊಟ್ಟಿಗೂ ಕೂಡ ನಿಗಲ ಮನೋರಂಜನೆ ಮಲ್ಪನ ಪ್ರಯತ್ನ ಮಲ್ಪುಗ ಮಾತಿಲ್ಲ ಥ್ಯಾಂಕ್ಸ್ ಬಂದ ಮಾತಿಲ್ಲ ಥ್ಯಾಂಕ್ಸ್ ಕೂಡ ಏರ್ ವಿಶ್ ಕೂಡ ಮಲ್ದಿ ಮಾತಿರಗಿಲ್ಲ ವಿಶ್ ದಿನಗಳಿಗೆ ಏರ್ ದೀಪಕ್ ವಿಶ್ ದಿನಗಳು ಮಾತಿರಗಿಲ್ಲ ಥ್ಯಾಂಕ್ ಯು ಅವೇ ಆಯ್ತು ಗೈಸ್ ಅವೇ ಇನಿ ನಮ್ಮ ಲಾಗ್ದಾರ ಮಲ್ಲ ಜೊತೆ ಅದಕ್ಕೋಸ್ಕರ ನಾನು ಮನೋರಂಜನೆ ಕ್ಲಿಪ್ ಪಾಡ್ರೆ ಮದತ್ ಬಿಡ್ತೆ ಮನೆ ನಾನು ಗುಜರಾತದ ಬರ್ತದೆ ಅಮ್ಮನೊಟ್ಟು ಬರ ಪಾತಿರ್ದಿನ ಗಮ್ಮತ್ ಪಾತಿರ್ದಿನ ಒಂಜಿ ಮದತ್ ಬಿಡ್ತೆ ಪಾಡ್ರೆ ಅವೇನು ತೂಲೆ ಎಂಜಾಯ್ ಮಲ್ಪಿ ಗಾಯ್ಸ್ ಏನು ಅಪ್ಪೆಗೆ ಬಿ ಪಿ ಬಾರಿ ಜೋರುಂಡು ಅರಗಿತ್ತೆ ಅರೆ ಪಾತಿರ್ನಾಗ ವೆಚ್ಚ ಆಗ್ಬಿಡ್ತು ದಾಲ ಪಂಡ್ರೆ ಇದ್ದಾರೆ ವೆಚ್ಚ ತುಲೆ ಗಾಯ್ಸ್ ಮಗರ್ ನಾಡು ಅದು ಕೇರ್ಪೇರಿಗೆ ಒಡೆ ಮುಟ್ಟದ ಅಪ್ಪದಲ್ಲಿ ನಾದೇ ಮಂಚ ಆಗಿದೆ ಅಪ್ಪೆ ಜಿಪ್ಸಾನ ಜೋಕ್ಲಿನ್ ಕೆದ್ದಿ ಉಡ್ತೀನಿ ಅದ ಆವಲಿ ಬಿಡ್ಸಾರಾಗ ದಾದಾ ಕೈಟಿ ನೀವು ಇಂಚಿನ ಒಂದು ಸುದೀಪ್ನ ತುಂಬ ವಿಚಾರ ಇಂಚ ಮಾಡ್ಬೋದು ಗಾಯ್ಸ್ ಅಮ್ಮಗ ಮುತ್ತ ಏನುತ್ತ ಹೇಳ್ಪದ ಮತ್ತೆ ಹೇಳ್ಪದ ಮೂಜದ ಗಾಯ್ಸ್ ಅಮ್ಮಗ ಭಯಂಕರ ಬಿ ಪಿ ನುತ್ತ ಹೇಳ್ಪದ ಮೂಜ ಯಾರು ಲುಕ್ಕುದಿಲ್ಲ ಇಂಚಿನ ಅದೇ ಒಂದೊಂದು ಶುಗರ್ ಪೇಷಂಟ್ ಹಿಂಗಲ್ಲಿ 120 ಏನ ಗಾಯ್ಸ್ ಪೂರಾ ಶುಗರ್ ಪೇಷಂಟ್ ಬಿ ಪಿ ಪೇಷಂಟ್ ತಿರೋಡುಪ್ಪು ಯಾನ್ಲನೆ ಮೆಗ್ಗೆಲ್ಲ ಮಾತ್ರ ದೀಪಕ್ ದಾದೆ ಮಂಚವರ ಅಮ್ಮ ಇಲ್ಲಿ ಪೊಡಿ ಪುಡಿ ಗೊತ್ತಂಡೆ ಅವು ಬಿ ಪಿ ಬಂದು ಮಾರಿ ಅವು ಪೀಟ್ ತಿಂದ್ರೆ ಬರ್ಲಿದಾರ ನಾರ್ಮಲ್ ತಿನ್ನೋದು ಜಾಸ್ತಿ ಪಾತ್ರ ಇರುತ್ತೆ ಮುನ್ನಡೆ ಅಂತ ಬರ್ತೀನಿ ಇಂತೆಲ್ಲ ಡೈಮಂಡ್ ಬರೀ ಜಿಂಕ್ ಹೆಂಗ ಮಾಡ್ಬಾರ ಉಂಟು ಗಾಯ ಸಂಚೆ ಪುರ ಕತೆ ಇತ್ತೆ ನಮ್ಮ ಗೊಂಜಿ ಬಿ ಪಿ ಜಾಸ್ತಿ ಆದ ಬಾರಿ ಬಂಗ ಅದು ಪಾತೆರ ಪುರ ರ್ಯಾಶ್ ಆಪಿರ ಹೊರನೆ ಹಾಯ್ ನನ್ನ ಮಗನ ಹಾಯಿಗೆ ಹಾಯ್ ಎಂಚ ಉಲ್ಲಾರ್ಗೆ ಮಗ ಎಂಚ ಉಲ್ಲಾರ್ ಲಾಯಿಸಿ ಮೊಬೈಲ್ ಕವರ್ ಕೊರ್ಲೆ ಪಪ್ಪನ ಕೊರ್ಲೆ ಪಪ್ಪನ ಮೊಬೈಲ್ ಕವರ್ ಕೊರ್ಲೆ ಮೊಬೈಲ್ ಕವರ್ ಕೊರ್ಲೆ ಪಪ್ಪನ ಕೊರ್ಲೆ ಮಗ ಥ್ಯಾಂಕ್ ಯು ಗೈಸ್ ಮೂಲ್ತಲೆ ಹೊರ್ತಿ ಬೆಚ್ಚದಲ್ಲಿ ದೇ ಅದೇ ಬೆಚ್ಚದಲ್ಲಿ ಎಂಚ ಬೆಚ್ಚದಲ್ಲಿ ಆಯಿಲ್ಲ ಕಲ್ಲ ಅಯ್ಯೋ ಬೆಚ್ಚದಲ್ಲಿ ಮಗುಲಿ ಬೊಂಗು ತೋದ ಮಗು ಹೈಫೈ ಕೊರ್ನಿ ಹೈಫೈ ವೆರಿ ಗುಡ್ ಗಜಬ್ ಟು ಬಿ ಬಾಜ್ ಆದ್ಮಿ ನಾಯಿಗೆ ಬೆಚ್ಚನೆ ಓಕೆ ಗೈಸ್ ಇಡೀಗೆ ಎಂಡ್ ಮಾಡ್ಬೇಕು ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ಲಾಗ್ ಬಾಯ್ ಬಾಯ್ ಟೇಕ್ ಕೇರ್